ಅಮ್ಮ ಪನ್ಪಿನ ಪದಕ್ ಬೆಲೆ ಕಟ್ಟೆರ ದೇವೆರೆಗ್ಲ ಸಾಧ್ಯ ಇಜ್ಜಿ. ಉಡಲಡು ಇತ್ತಿನ ಅಮ್ಮನ ಮೋಕೇನು ಈ ಪದದ ಮುಖೇನ ನಿಕ್ಲೆನ ದುಂಬು ದೀವೊಂದುಳ್ಳ. ಈ ಪದಕ್ಕೂ ಸಾಹಿತ್ಯ ಬರೆತೆರು ಕಿಶೋರ್ ಕಾವೂರು. ಸ್ವರ ಕೊಡ್ತಿನ ಯಾನು ನಿಕ್ಲೆನ ಮೋಕೆದ ಜಯಪ್ರಕಾಶ್ ಮಣಿಯಂಪಾರೆ. ಎಂಚ ಎಂಚ ದೂರಾಯರು ಯನನು ದಾಯೆ ದೂರಮಂತರು ಕಾರು ಪತ್ತದು ಯಾ ನಟ್ಟುವೆ ಬತ್ತದು ಕುಲ್ಲೆ ಎನ್ನೊಟ್ಟುಗೆ ದೇವರು ಕೊರಿನ ಈ ಜನ್ಮಗು ಈರೇ ದೇವರು ಅದು ತೋಜರು ದಾಯೆ ಪೋಯ ಅಮ್ಮ ದೂರ ಪೋಯ ದಾಯೆ ಪೋಯ ಅಮ್ಮ ದೂರ ಪೋಯ ಎಂಚ ಎಂಚ ದೂರಾಯರು ಯನನು ದಾಯೆ ದೂರ ಮಲ್ತರು. ಅಮ್ಮ ಇರೆನ ಜಕೆಳ್ಳು ಬಾಳೆ ಅದು ಜೆಪ್ಪುನ ಆಸೆ ಎಂಕು ಉಂಡು ಬರುವರೆಯೇ ಕಲ್ಲು ಮುಳ್ಳು ಸಾದಿಡು ಎಣನು ಒರಿಯನೆ ಬುರ್ದು ದೂರ ಇರು ಪೋಯರಿಯೇ ಎಂಕುಂಡು ಮೋಕೆ ಇರೆಡ तेरी पयरा पुजी ಈರೆಡ ಈರೇ ಇಜ್ಜಂದೆ ಎಂಜ ಸಾಗುಂಡ ಬದುಕು ಎಂಜ ದಾಯೆ ಪೋಯ ಅಮ್ಮ ದೂರ ಪೋಯ ದಾಯೆ ಪೋಯ ಅಮ್ಮ ದೂರ ತ್ಯಾಗದ ಮೂರುತಿ ಪ್ರೀತಿದ ಸಾರಥಿ ಇರೆನ ಪಾಳುಗು ತಿಕ್ಕಿನಿ ಕಣ ನೀರು ಮೋಕೆದ ತುಡರುನು ಬೊಲ್ಪಾಯಿನರು ಎನ್ನಡ ಒರಿ ಪಯರೆ ಆಯುಜಿಯೇ ಮೇರೆ ಪೇರು ಕೊರ್ನ ಇರೆನು ಮರ ಪಯರ ಪುಂಡೆ ಅಮ್ಮ ಇತ್ತ